ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನ್ ಡಾಕ್ಟರ್ ಪ್ರಿಯಾ ಹರೀಶ್ ಶಿತೆ ಇನ್ನಿತ ಮಲ್ಲ ಸುದ್ದಿಲು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಬುಧವಾರ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಭೇಟಿ ಪಡ್ಡೈ ವಲಯ ಐಜಿಪಿಯರಿಡ್ದು ಪೊಲೀಸ್ ಬಂದೋಬಸ್ತ್ ಮಾರ್ಗದರ್ಶನ ಮುಖ್ಯಮಂತ್ರಿಯರು ಬತ್ತದು ಪೋಪನಡೆ ಮುಟ್ಟ ಭಕ್ತರನ ಸಹಕಾರ ಅಗತ್ಯ ಹರಿಕೃಷ್ಣ ಬಂಟ್ವಾಳ ರೈತರಿನ ಕೆರ್ಪುನ ಬುಕ್ಕ ದೌರ್ಜನ್ಯ ಬಗೆಟು ಕೇಂದ್ರ ಸರ್ಕಾರದ ನೀತಿಗೆದುರಾದ ಕುಡ್ಲಡ್ ಸಿಪಿಐ ಪಕ್ಷದ ದಕ್ಷಿಣ ಕನ್ನಡ ಬುಕ್ಕ ಒಡಿಪು ಜಿಲ್ಲಾ ಸಮಿತಿಯದ್ದು ಪ್ರತಿಭಟನೆ ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಮಾರ್ನಿಮಿ ಲಲಿತಾ ಪಂಚಮಿ ಲೆಕ್ಕೊಡು ಚಂಡಿಕಾ ಯಾಗ ಧರ್ಮಸಭೆ ಮಾಣಿಲ ಶ್ರೀಧಾಮ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಮಾರ್ನಿಮಿ ಸಂಭ್ರಮ ತುಳುನಾಡ ಯಕ್ಷಗಾನ ರಂಗಡು 40 ವರ್ಷ ಭಾಗವತಿರಾದು ದೇವಿರ್ನ ಪಾದ ಸೇರ್ನ ಗಾನ ಗಂಧರ್ವ ಪೆರ್ಮೆದ ಪದ್ಯಾಣ ಗಣಪತಿ ಭಟ್ರು. ವಾರ್ತೆದ ವಿವರ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಮಾರ್ನಿಮಿ ಬೊಕ್ಕ ಕುಡ್ಲ ದಸರಾ ಉಚ್ಚೇಡು ಬುಧವಾರ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಾಲ್ದೆತೊನ್ವೇರು ಅಂಚಾದ ಅಂಗಾರೆ ಪಡ್ಡೈ ವಲಯದ ಐಜಿಪಿ ದೇವಜ್ಯೋತಿ ರೇ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಬೊಕ್ಕ ಅಧಿಕಾರಿಲಿನ ಒಟ್ಟುಗು ಬತ್ತದು ಪೊಲೀಸ್ ಬಂದೋಬಸ್ತ್ ವ್ಯವಸ್ಥೆ ಬಗೆಟ್ ಮಾರ್ಗದರ್ಶನ ಕೊರಿಯರು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಮಾರ್ನಿಮಿ ಕುಡ್ಲ ದಸರಾ ಉಚ್ಚೇಡು ಪಾಲ್ದೆತೊನರೆ ಬುಧವಾರ ಬಯ್ಯ 5 ಗಂಟೆಗೂ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಭೇಟಿ ಕೊರಿಯರುಳ್ಳಿರು ಅಂಚಾದ ಅಂಗಾರೆ ಪಡ್ಡೈ ವಲಯದ ಐಜಿಪಿ ದೇವಜ್ಯೋತಿ ರೇ ಕುದ್ರೋಳಿ ದೇವಸ್ಥಾನಗೂ ಹಿರಿಯ ಅಧಿಕಾರಿಲಿನ ಒಟ್ಟುಗೂ ಭೇಟಿ ಕೊರಿಯರು ಕ್ಷೇತ್ರಡು ಮಾತಾ ಬಂದೋಬಸ್ತ್ ವ್ಯವಸ್ಥೆಲಿನ ಪಿಂದದು ಪೊಲೀಸರಿಗೂ ಮಾರ್ಗದರ್ಶನ ಮಲ್ತಿರೋ ಈ ಪೊರ್ತುಡು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಬೊಕ್ಕ ಪಾಕಜನ ಅಧಿಕಾರಿಲು ಒಟ್ಟಿಗಿತ್ತಿರೋ ಕ್ಷೇತ್ರದ ಅಭಿವೃದ್ಧಿ ಸಮಿತಿ ಸದಸ್ಯರು ಬೊಕ್ಕ ಮಾಹಿತಿದಾರರಾಯ್ನ ಹರಿಕೃಷ್ಣ ಬಂಟ್ವಾಳ ಈ ಬಗೆಟ್ಟು ಸುದ್ದಿಗಾರರ ಪಾತಿರ್ದು ಬುಧವಾರ ಬಯ್ಯ 4-7 ಗಂಟೆ ಮುಟ್ಟ ರಥಬೀದಿ ಮಾರ್ಗೋಡು ಮಾತಾ ಬಂದೋಬಸ್ತ್ ವ್ಯವಸ್ಥೆ ಮಲ್ತದಡು ಭಕ್ತರು ಸಾಕಾರ ಕೊರಡು ಮುಖ್ಯಮಂತ್ರಿಲು ಬತ್ತದ ಪೋಪನಡೆ ಮುಟ್ಟ ಸಾರ್ವಜನಿಕರು ಪೊಲೀಸರಿಗೂ ಸಾಕಾರ ಕೊರಡುಂದು ಕೇನುಂಡೆರು. ನಾಳೆ ದಿನ ಮಂಗಳೂರಿನ ಪ್ರಸಿದ್ಧ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರಕ್ಕೆ ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿಯಾಗಿರ್ತಕ್ಕಂತಹ ಎಸ್.ಆರ್. ಬೊಮ್ಮಾಯಿ ಅವರು ದೇವರ ದರ್ಶನ ಮಾಡೋದಕ್ಕೋಸ್ಕರ ಶಾರದಾ ಮಾತೆಯ ದರ್ಶನ ಮಾಡೋದಕ್ಕೋಸ್ಕರ ಈ ಕ್ಷೇತ್ರಕ್ಕೆ ಬರುವರಿದ್ದಾರೆ. ನಾಳೆ ಸಂಜೆ 5 ಗಂಟೆಗೆ ಸರಿಯಾಗಿ ಅವರು ಈ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಾಡಲಿದ್ದು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಿಂದ ಸ್ಥಾಪಿಸಲ್ಪಟ್ಟಂತಹ ಕರ್ನಾಟಕದ ಏಕೈಕ ದೇವಸ್ಥಾನ ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರ ಮಾನ್ಯ ಜನಾರ್ದನ್ ಪೂಜಾರಿಯವರ ಮಾರ್ಗದರ್ಶನದಲ್ಲಿ ಜೀರ್ಣೋದ್ಧಾರಗೊಂಡಂತಹ ಈ ಮಂಗಳೂರು ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರಕ್ಕೆ ಸಂಜೆ 5 ಗಂಟೆಗೆ ಸರಿಯಾಗಿ ಈ ಕ್ಷೇತ್ರಕ್ಕೆ ದರ್ಶನ ಮಾಡಲಿಕ್ಕಿದ್ದಾರೆ. ಆಡಳಿತ ಮಂಡಳಿ ಗುರ್ಕಾರ್ಯರ್ ಎಚ್ ಸಾಯಿರಾಮ್ ಒಟ್ಟಿಗಿದ್ದರು. ಆಡಳಿತ ಮಂಡಳಿ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್ ಈ ಬಗೆಟ್ ನಮ್ಮ ಕುಡ್ಲದೊಟ್ಟಿಗೂ ಪಾತಿರ್ದು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಬುಧವಾರ ಬಯ್ಯಗ್ ಕ್ಷೇತ್ರಗೂ ಬರ್ಪು ನೀಡಿದ ಅವರ ಭಕ್ತರನ ಸಹಕಾರ ಅಗತ್ಯ ಅಂತ ಕೇನುಂಡಿರು. ಎಲ್ರಿಗೂ ಮಂಗಳೂರಿನ ಜನತೆಗೆ ಬಹಳ ಸಂತೋಷದ ವಿಷಯ. ಈ ಮಂಗಳೂರು ದಸರಾಕ್ಕೆ ಕರ್ನಾಟಕ ರಾಜ್ಯದ ಗೌರವಾನ್ವಿತ ಮುಖ್ಯಮಂತ್ರಿ ಆದಂಥ ಎಸ್.ಆರ್. ಬೊಮ್ಮಾಯಿ ಅವರು ಭೇಟಿ ಕೊಡಲಿಕ್ಕಿದ್ದಾರೆ. ಈ ಕ್ಷೇತ್ರದ ದರ್ಶನ ಮಾಡಲಿಕ್ಕಿದ್ದಾರೆ. ಭಕ್ತರಿಗೆ ಬರುವಂಥ ಭಕ್ತರಿಗೆ ಯಾವುದೇ ರೀತಿಯ ತೊಂದರೆ ಆಗದಂತೆ ನಾವು ಎಲ್ಲ ವ್ಯವಸ್ಥೆಯನ್ನು ಮಾಡ್ತಾ ಇದ್ದೇವೆ. ಆದರೂ ಕೂಡ ನಾವು ಭಕ್ತರಲ್ಲಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ, ನಾಳೆ ಒಂದು ದಿವಸ ಸಂಜೆ 3:30 ಗಂಟೆಯಿಂದ 6 ಗಂಟೆ ತನಕ ಸ್ವಲ್ಪ ದರ್ಶನದ ಸಮಯದಲ್ಲಿ ವ್ಯತ್ಯಾಸ ಆಗುವ ಸಾಧ್ಯತೆಗಳಿದೆ. ಆದರೆ ನಿಮಗೆ ಅದರ ನಂತರ ದೇವರ ದರ್ಶನಕ್ಕೆ ಎಲ್ಲ ವ್ಯವಸ್ಥೆಯನ್ನು ನಾವು ಮಾಡಿಕೊಡ್ತೇವೆ. ಎಲ್ಲರೂ ಕೂಡ ಕ್ಷೇತ್ರಾಡಳಿತ ಸಮಿತಿಯೊಂದಿಗೆ ಇದ್ದು ಸಹಕರಿಸಬೇಕು ಅಂತ ಹೇಳಿ ನಾವು ಮಂಗಳೂರಿನ ಜನತೆಗೆ ಈ ದಸರಾ ನೋಡಲು ಬರುತ್ತಿರುವ ದೇಶ ವಿದೇಶದ ಜನಗಳಲ್ಲಿ ನಾವು ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ತೆನಕಾಯಿ ತಿಟ್ಟು ಆಟದ ಮಲ್ಲಪುದರ್ ಪಡಿನ ಭಾಗವತರು ಗಾನಗಂಧರ್ವ ಬಿರುದುಗ ಸಂದದಿನ ಪದ್ಯಾನ ಗಣಪತಿ ಭಟ್ರು ಅಂಗಾರೆ ಹೃದಯಾಘಾತ ಅದು ತೀರಿಯರು ಅರೆಗೆ ಆಸ್ಪತ್ತಾಜ್ ವರ್ಷ ಪ್ರಾಯ ಆದಿತ್ತನು. ಈ ಟಿವಿದ ಎದೆ ತುಂಬಿ ಹಾಡುವೆನು ಕಾರ್ಯಕ್ರಮಟ್ಟು ಎಸ್.ಪಿ. ಬಾಲಸುಬ್ರಹ್ಮಣ್ಯಂನ ಒಟ್ಟುಗೂ ಪಾಲ್ದಿತ್ತುನ್ನ ಭಾಗವತಿರು ಪನ್ಪುನ ಕೀರ್ತಿಲ ಪದ್ಯಾಣರೆಗಿತ್ತನು. ತೆನ್ಕಾಯಿ ತಿಟ್ಟು ಆಟದ ಭಾಗವತಿರು ಗಾನಗಂಧರ್ವ ಬಿರುದುಗ ಸಂದಿನ ಪದ್ಯಾನ ಗಣಪತಿ ಭಟ್ರು ಅಂಗಾರೆ ಕಾಂಡೆ ತೀರಿಯರು ಅರೆಗೆ ಆಸ್ಪತ್ತಾಜ್ ವರ್ಷ ಪ್ರಾಯ ಆದಿತ್ತನು. ಕೆಲವು ತಿಂಗಳು ದುಂಬು ಅರೆಗೆ ಕೊರೋನಾ ಸೀಕ್ ತಾಗದಿತ್ತನು. ಅವು ನಿಮೋನಿಯಾಗ ತಿರುಗದನು.
ಐತ ನಡುಟು ಹೃದಯ ಸಂಬಂಧ ಸೀಕಲ ಉಪದ್ರ ಕೊಡ್ತಿತ್ತಂಡ. ಗಣಪತಿ ಭಟ್ರು ಖಾಸಗಿ ಆಸ್ಪತ್ರೆ ಸೇರ್ದು ಒಂತೆ ಹುಷಾರಾದು ಇಲ್ಲಡೆ ಪೋದಿತ್ತೆರು. ಅಂಗಾರೆ ಕಾಂಡೆ 7 ಹೃದಯಾಘಾತ ಆದು ಭಾಗವತರು ದೇವಿರ್ನ ಪಾದ ಸೇರಿಯರು. ಪದ್ಯಾನ ಗಣಪತಿ ಭಟ್ರು 40 ವರ್ಷದಿಚ್ಚ ಕಾಲ ಆಟುಡು ಭಾಗವತರಾದು ಅವೇತೋ ಜನ ಅಭಿಮಾನಿಲಿನ ಪಡೆಯಿನಾರು. ಸುರತ್ಕಲ್, ಕರ್ನಾಟಕ, ಹೊಸನಗರ, ಎಡನೀರು, ಹನುಮಗಿರಿ ಇಂಚ ಪಾಕ ಆಟದ ಮೇಳಲಿಡ್ 6 ಭಾಗವತರಾದಿತ್ತೆರು. ಬೊಡೆದಿ ಶೀಲಾಶಂಕರಿ, ಜೋಕುಲ್ ಸ್ವಸ್ತಿಕ್ ಬೊಕ್ಕ ಕಾರ್ತಿಕ್ನ 6 ಅಗತದಿರು. ಅಭಿಮಾನಿಲು ಪದ್ಯಾಣ ಪದಯಾನ ಪನ್ಪುನ ಮೆಚ್ಚುಗೆದ ಗ್ರಂಥ ಸಮರ್ಪಣೆ ಮಲ್ತದಿರು. ಟಿವಿ ಇದು ತುಂಬಿ ಹಾಡುವೆನು ಕಾರ್ಯಕ್ರಮಟ್ಟು SP ಬಾಲಸುಬ್ರಹ್ಮಣ್ಯರ್ನ ಒಟ್ಟುಗೂ ಪಾಲ್ದೆತ್ತೊನ್ನ ಭಾಗವತರು ಪನ್ಪುನ ಕೀರ್ತಿಲ ಪದ್ಯಾಣ ಗಣಪತಿ ಭಟ್ರಗ ಸಂದದಿತ್ತಂಡು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನುಡು ಮಾರ್ನಿಮಿದ ಲಲಿತ ಪಂಚಮಿ ಲೆಕ್ಕೊಡು ಐತಾರ ಚಂಡಿಕಾ ಯಾಗ ನಡಪಾಯಿರು. ಧರ್ಮಸಭೆ, ಸಾಮೂಹಿಕ ಸ್ವಯಂವರ, ಪಾರ್ವತಿ ಪೂಜೆ, ಅಷ್ಟವಾಧಾನ ಸೇವೆ, ರಂಗಪೂಜೆ, ಭದ್ರಕಾಳಿಗೂ ವಿಶೇಷ ಪೂಜೆ ಮಲ್ತಿರೋ. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನುಡು ಐತಾರ ಮಾರ್ನಿಮಿದ ಲೆಕ್ಕೊಡು ಲಲಿತಾ ಪಂಚಮಿ ಮಲ್ಲ ಉಚ್ಚಯ ಚಂಡಿಕಾ ಯಾಗ ಅಟ್ಟಣೆ ಆದಿತ್ತಡ. ಕಾಂಡೆ ಗಣಪತಿ ಹೋಮ ಮಲ್ತದು ಚಂಡಿಕಾ ಯಾಗ ಸುರುವಾಂಡ. ಮಧ್ಯಾಹ್ನ ಚಂಡಿಕಾ ಯಾಗದ ಪೂರ್ಣಾಹುತಿ ಬೊಕ್ಕ ಮಹಾಪೂಜೆ ನಡೆತಲು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಧರ್ಮ ಸಂದೇಶ ಕೊರ್ಪುನ ಧರ್ಮಸಭೆ ಅಟ್ಟಣೆ ಮಲ್ತಿದ್ದರು. ಸ್ವಾಮೀಜಿಯರು ಧರ್ಮ ಸಂದೇಶ ಕೊರ್ದು ಎಡ್ಡೆ ವಿಚಾರ ಇತ್ತಂಡ ಆರೋಗ್ಯ, ಆಯುಷ್ಯ ಬೊಕ್ಕ ಸಂಪತ್ತು ಬುಳಿಚಲಾಪುಂಡು ಆಧ್ಯಾತ್ಮನು ಬುಡ್ದು ವಿಜ್ಞಾನ ಇಜ್ಜಿನ ಪಂಡಿರು. ಬರ್ಪಣಂಚಿನ ಮಾಧ್ಯಮಡು ತೂಪುನಂಚಿನ ದೃಶ್ಯ ಮಾಧ್ಯಮಡು ತೂಪುನಂಚಿನ ಪತ್ರಿಕೆಡು ಓದುನಂಚಿನ ಮಾತ ವಿಚಾರನು ಓರ ನಮ್ಮ ಅವಲೋಕನ ಮಲ್ತಿನಂದ ಅಂಡ ಓಳೋ ಸಮಾಜಡು ತತ್ತದ ನಂಗೆ ತೋಜುನು. ಒಂದು ಓಳು ತತ್ತನಂದು ಪಂಡ ಧರ್ಮಶ್ರದ್ಧೆದ ಕೊರತೆ ಇಂದೆಡ್ದಾದೆ ಬೊಕ್ಕ ಒಂಜುಂಡು ಈ ಸಂಸಾರಗೂ ಮೂಲದಾದ ಅಂದು ಕೇನಂದ ಐಕ್ ಕಾಮನೆ ಅಂತ ಪಂಡೇರು. ಐಕ್ ಬೀಜವೋ ಒಂದು ಕೇಂಡ ಕಾಮನೆ ಅಂತ ಹಿಡಿದು ಸಂಸಾರದ ಉತ್ಪತ್ತಿ ಆತನು ಅಂತ ಪಂಡೇರು. ಈ ಕಾಮ ಬೊಕ್ಕ ಈ ಪೆದ ಬಗಟ್ಟಿತ್ತನಂಚಿನ ಅರ್ಥ ಐತ ಸುರುಟು ಕುಳ್ಳಾಯಿನಂಚಿನ ಧರ್ಮ ಕಡೆಗಿತ್ತನಂಚಿನ ಮೋಕ್ಷ ಹೊರ ಸುತ್ತು ಬಳಕೆ ಮಂದು ತೂಂಡು ಅಂದ ಧರ್ಮಶ್ರದ್ಧೆ ಏತು ಬೋಡು ಅಂದು ಅವನಂಗೆ ಬುಡ್ಪಾತು ಕೊರ್ಪು. ಆ ಧರ್ಮಶ್ರದ್ಧೆ ಓಳು ಉಂಡ ಅಲ್ಪನೇಕ ಮಾತ ಪರಿಹಾರಗಳು ಉಂಡು ಒಂದು ಇಂಚಿನ ಉದ್ದೇಶದಿ ಒಂದು ಇಂಚಿನೊಂಜಿ ಯಜ್ಞದ ಸಂಪನ್ನತೆ ಆಪುಂಡು ಮತ್ತು ಆವಡು ಅಣ್ಣನೇತ ಪಿರೋಡು ಮಾತಿರಲ ಬೋಡು. ಶ್ರೀ ಮಾತಾನಂದಮಯಿ ಆಶೀರ್ವಚನ ಕುರ್ದು ಶಕ್ತಿದ ಮೂಲ ರೂಪ ದೇವಿ ಸ್ವಾರ್ಥದಂತೆ ಈ ಲೋಕದ ಅಪ್ಪೇನು ಆರಾಧನೆ ಮಲ್ತಂಡ ಸಮೃದ್ಧಿ ಶಕ್ತಿ ಮುಕ್ತಿ ತಿಕ್ಕೊಂಡು ಪಂಡಿರ. ಶ್ರೀರಾಮ ದೇವೇರು ರಾವಣನ ಸಂಹಾರ ಮಲ್ಪಡು ನಾಡ ಶಕ್ತಿನ ಉಪಾಸನೆ ಮಲ್ತೇರಿಗೆ ಮಾತೆರೆಗಳು ಗೊತ್ತುಪ್ಪರ್ಲ ಯಾರು ಆ ಶಕ್ತಿನ ಎಂಚು ಉಪಾಸನೆ ಮಲ್ತೇರು ಪಂಡ ಅಶ್ವಯುಜ ಪ್ರತಿಪದೆ ಹಿಡ್ದು ಸುರುಡ್ದು ಎಣ್ಮ ದಿನ ಮುಟ್ಟ
ರಾಮದೇವರನೊಟ್ಟಿಗೆ ಯುದ್ಧ ಮಲ್ಪುನ ಆ ಪೊರ್ತುಡು ಸುರೂಟ ಆರ ಅನುಗ್ರಹ ನಟ್ಟೊಂದು ಐತೊಟ್ಟಿಗೆ ಅಲ್ಪ ಇತ್ತನಕ್ಲು ಮಾತ ಪ್ರಜೆಕುಲು ಋಷಿ ಮುನಿಕುಲು ಮಾತ ಆ ಎಣ್ಮ ದಿನಲ ದೇವಿನ ಆರಾಧನೆ ಮಲ್ತೊಂದಿತ್ತೇರಿಗೆ ಮಲ್ತೊಂದಿತ್ತಿನ ಸಮಯಡು ಎಣ್ಮನೇ ದಿನ ತಾನೇ ರಾವಣನ ಸಂಹಾರ ಆಪುಂಡು ಐನ ಅಷ್ಟಮಿಯಿಂದಲ್ಪ ಪಂಡಿರು ದುರ್ಗಾಷ್ಟಮಿಯಿಂದಲ್ಪ ಲೆತ್ತೇರೈನು ಆ ಒರಮನೆ ದಿನ ನವಮಿ ರಾಮನವಮಿಯಿಂದ ಪನ್ಪ ನವಮಿ ಆ ದಿನೊಟ್ಟು ಈ ರಾವಣನ ಸಂಹಾರಾದ ಆ ಕುಶಿತ ದೇವಿನ ಅನುಗ್ರಹಗಾದ ಯಜ್ಞಯಾಗನ ಮಲ್ಪುವರಿಗೆ ನವಮಿದಾನಿ ಆಂಡ ದಶಮಿದಾನಿ ಅಲ್ತು ಮಾತ ವಿಜಯೋತ್ಸವ ಮಲ್ತೊಂದು ಅಯೋಧ್ಯೆಗೆ ಪಿದಡ್ಬೇರಿಗೆ ಆ ದಿನನು ದಶಹರ ಅಂದು ಪಂಡಿದು ಅವು ಬೊಕ್ಕ ಪಾತೆರಡು ದಸರಾ ನಮ್ಮ ಮಾತಕ್ಕೇನೊಂದಿಲ್ಲ ದಸರಾ ವೈಭವ ಅಂದು ಅವು ದಸರಾ ಅಂಡು ಅಂದು ಗುರುದೇವಾನಂದ ಸ್ವಾಮೀಜಿ ದತ್ತಪ್ರಕಾಶ ಆಧ್ಯಾತ್ಮ ಪಾಕ್ಷಿಕ ಪತ್ರಿಕೆದ ಈ ಸರ್ತಿದ ಸಂಚಿನ ಬಿಡುಗಡೆ ಮಲ್ತಿರೋ ಈ ಪೊರ್ತುಡು ಕೊರೋನಾ ವಾರಿಯರ್ಸ್ ನಕ್ಲಿಗ್ ಸ್ವಾಮೀಜಿ ಮರ್ಯಾದೆ ಮಲ್ತಿರೋ ಬೊಂಬೈದ ವಾಮಯ್ಯ ಶೆಟ್ಟಿ ಚೆಂಬೂರು, ರೇವತಿ ವಾಮಯ್ಯ ಶೆಟ್ಟಿ, ದಾಮೋದರ ಶೆಟ್ಟಿ ಬೊಂಬಾಯಿ, ಡಾಕ್ಟರ್ ಅದೀಪ್ ಶೆಟ್ಟಿ, ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಕನ್ಯಾಣದ ಡಾಕ್ಟರ್ ಫಿಯೋಲಿನ್ ಡಿಸೋಜಾ, ಧರ್ಮಪ್ರಸಾದ್ ರೈ ಬೆಂಗಳೂರು, ಒಡಿಯೂರು ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಗುರ್ಕಾರ್ಯರು ಎ ಸುರೇಶ್ ರೈ, ಡಾಕ್ಟರ್ ವಿಕ್ರಮ್ ಶ್ರೀಪ್ರಭು, ಹಿರಿಯ ಆರೋಗ್ಯ ಸಹಾಯಕಿ ಮಂಜುಳಾ, ಸಂತೋಷ್ ಭಂಡಾರಿ, ಮಾತೇಶ್ ಭಂಡಾರಿ ಪಾಲ್ಗೊಂಡಿರೋ ಯಶವಂತ ವಿಟ್ಲ ಕಾರ್ಯಕ್ರಮ ಸುಧಾರಿಕೆ ಮಲ್ತಿರೋ ಬಯ್ಯಡು ರಾತ್ರಿ ಮುಟ್ಟ ಸಾಮೂಹಿಕ ಸ್ವಯಂವರ ಪಾರ್ವತಿ ಪೂಜೆ, ಅಷ್ಟಾವಧಾನ ಸೇವೆ, ರಂಗಪೂಜೆ ಬುಕ್ಕ ಭದ್ರಕಾಳಿಗ್ ವಿಶೇಷ ಪೂಜೆ ನಡೆತಂಡ ಊರ ಪರ ಊರ ಭಕ್ತರು ಈ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಲೆಡು ಪಾಲ್ಗೊಂಡಿರೋ ರೈತರಿನ ಮಿತ್ತು ದೌರ್ಜನ್ಯ ಬೊಕ್ಕ ರೈತರಿನ ಕಿರ್ಪುನ ಅಂಚನೆ ಒಟ್ರಾಸಿ ಬೆಲೆ ಏರಾದು ಜನಸಾಮಾನ್ಯರಿಗೆ ಕಷ್ಟ ಕೊರ್ಪುನ ಕೇಂದ್ರ ಸರ್ಕಾರದ ನೀತಿಗೆ ಎದುರಾದ ಭಾರತೀಯ ಕಮ್ಯುನಿಸ್ಟ್ ಪಕ್ಷ ಸಿಪಿಐ ಅಂಗಾರೆ ಕುಡ್ಲದ ಕ್ಲಾಕ್ ಟವರ್ ಎದುರು ಪ್ರತಿಭಟನೆ ನಡಪಾಂಡ ಪಕ್ಷದ ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪೋ ಜಿಲ್ಲಾ ಸಮಿತಿಲು ಒಟ್ಟಾದ ನಡಪಾಯಿನ ಪ್ರತಿಭಟನೆಡು ವಿ ಕುಕ್ಯಾನ್, ವಿ ಸೀತಾರಾಮ ಬೇರಿಂಜ, ಬಿ ಶೇಖರ್ ಇಂಚ ನಾಯಕೇರ್ ಪಾಲ್ದೆತೊಂಡಿರೋ ರೈತರ್ನ ಮಿತ್ತು ದೌರ್ಜನ್ಯ ಬೊಕ್ಕ ರೈತರೇನು ಕೆರ್ನೆಕ್ ವಿರೋಧ ಅಂಚನೆ ಒಟ್ರಾಸಿ ಬಿಲೆ ಏರಾಂದುಪ್ಪಿನೇಕ್ ವಿರೋಧ ತೋಜಾದ್ ಕುಡ್ಲದ ಕ್ಲಾಕ್ ಟವರ್ ಎದುರು ಭಾರತೀಯ ಕಮ್ಯುನಿಸ್ಟ್ ಪಕ್ಷ ಸಿಪಿಐ ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪೋ ಜಿಲ್ಲಾ ಸಮಿತಿ ಅಂಗಾರೆ ಪ್ರತಿಭಟನೆ ನಡಪಾಂಡ್ ಪಕ್ಷದ ನಾಯಕರು ಕೇಂದ್ರ ಸರ್ಕಾರದ ನೀತಿಗೆ ಎದುರಾದ ಧಿಕ್ಕಾರ ಘೋಷಣೆ ಪಾಡಿಯರು ರೈತರ ಬೇಡಿಕೆಗಳನ್ನು ಈಡೇರಿಸಿರಿ, ರೈತರ ಬೆಲೆಗಳಿಗೆ ಬೆಂಬಲ ಬೆಲೆ ನಿಗದಿಪಡಿಸಿರಿ. ಪಕ್ಷದ ಜಿಲ್ಲಾ ಕಾರ್ಯಂತರ ವಿ ಕುಕ್ಯಾನ್ ಪಾತಿರ್ದು ಬಿಲೆ ಬಾರಿಯೇರೊಂದು ಬಡವಿರು ಬದುಕು ಸಾಗಾಯರ ಕಷ್ಟ ಆತನ ಆಂಡ ಕೇಂದ್ರ ಸರ್ಕಾರಗ ಒಂದು ಗಣ್ಣಿಯೇ ಎತ್ತು ಬಡವಿರ್ ನಂಚಿ ತೂವೊಂದಿಜ್ಜರಿಂದ ದೂರಿಯೇರೋ ಆರಡು ಪೋನಾಗ ಆ ಧರಣ ಮಲ್ಪುನ ರೈತರನ್ನ ಮಿತ್ತು ದಾಳಿ ಮಲ್ತಿದ್ದು ಅಕ್ರಿಂದ ಹತ್ಯೆ ಮಲ್ತಿದ್ದೇರು ಇದು ಹತ್ಯೆ ಪಂಡ ದಾಯಿಗೆ ಹತ್ಯೆ ಮಲ್ತೇರು ದಾಯಿ ಪಂಡ ಆರು 5 ಪಂಚಾಯರು ಬೇರೆ ಅಜಯ್ ಮಿಶ್ರಾ ನಿಖಿಲು 10-15 ಜನ ರೈತರನ್ನ ಪಿಲು ಚಳವಳ ಮಲ್ತೊಂದುಲ್ಲಾರು ನಿಖಿಲ್ನ ಚಳವಳ ಉಂಟಾರೆ ಇಂಕ ರಜೆ ಮಿನಿಸ್ಟರ್ ನಾವು ಬಂದಿದ್ದು ಅಂಚಾಗ ಆ ಘಟನೆಗೆಲ್ಲ ಆರು ಪಂಡಿನ ಪಾತ್ರೆಗೆಲ್ಲ ಅವು ಸಂದರ್ಭ ಬರ್ಕೊಂಡು ಅಂಚಾದ ಈ ಘಟನೆನ ದೇಶದಾದ್ಯಂತ ಕಮ್ಯುನಿಸ್ಟ್ ಪಕ್ಷ ಪಕ್ಕ ಊರ ಎಡ ಪಕ್ಷಗಳು ಪಕ್ಕದ ವಿರೋಧ ಪಕ್ಷಗಳು ಖಂಡನೆ ಮಲ್ತಿದ್ದಾರೆ. ಆ ಖಂಡನೆ ಮಲ್ತಿದ್ದ ಹತ್ರ ಗುರುತಾದ ಆ 4 ಜನ ರೈತರ ಹತ್ಯೆ ಕಾರಣ ರೈತರ ಮಲ್ಪನ ಚಳವಳದ ನಿತ್ಯ ಕೊಂತ ಇಂಚೇನೆ ಚಳವಳ ಮಲ್ಪನ ನಮ್ಮ ರೈಟ್ ಅಕ್ಕಲ ಸಮಸ್ಯೆಯನ್ನು ಬಗೆಹರಿಸಿದ ಕೆಲಸ ನಿಖಿಲು ಭಾರಿ ಬುಡ್ಬಿನ ಹತ್ತು ರೈತರನ್ನ ಹತ್ಯೆ ಮಲ್ತಿನ ಹತ್ತು ನಂಕಾಕಲು ಅನ್ನದಾತೆಯರ ಹತ್ಯರು ಅಂಚಾದ ಅಕ್ಕಲ ಮಿತ್ತು ದಾಳಿ ಮಲ್ತಿನೇನು ತೀವ್ರ ತರವಾದ ಖಂಡನೆ ಮಲ್ಪುವೆ. ಪಕ್ಷದ ಬಂಟ್ವಾಳ ತಾಲೂಕು ಕಾರ್ಯಂತರ ಬಿ ಶೇಖರ್, ಸುರೇಶ್, ಕರುಣಾಕರ್, ಎಚ್ ವಿ ರಾವ್ ಪ್ರತಿಭಟನೆ ನೀಡಿದ್ದರು.
ಸಾರತೂರ್ ಮನುತ್ತ ಸ್ವಲ್ಪ ತಾಜಿಟ್ಟು ಶ್ಯಾಮ್ ಪ್ರಕಾಶ್ ಬೊಕ್ಕ ಶ್ರೀಕೃಷ್ಣ ಕುಮಾರ್ ಇಂಚ ಇರ್ವಿರ್ ಜವಣಿರ್ ಸೇರ್ದ್ ಸುರು ಮಲ್ತದಿನ ಶ್ರೀ ಸ್ಕಂದ ಎಲೆಕ್ಟ್ರಿಕಲ್ಸ್ ಇತ್ತೆ 25 ವರ್ಷಗೂ ಕಾರ್ದಿತ್ತಂಡ ಎಲ್ಲೆ ಮಟ್ಟದ ವೈರಿಂಗ್ ಗುತ್ತಿಗೆ ಸುರು ಮಲ್ತದಿತ್ತಿನ ಸಂಸ್ಥೆ ಇತ್ತೆ ಕುಡ್ಲದ ಪುದರ್ ಪೋಯಿ ಗುತ್ತಿಗೆ ದಾರೆರಡು ಒಂಜಿ ಸಂಸ್ಥೆ ಸ್ಕಂದ ಎಲೆಕ್ಟ್ರಿಕಲ್ಸ್ ಸಂಸ್ಥೆ ಪನ್ಪನ ಪೆರ್ಮೆಗ್ ಸಂದದಂಡ ಸಾರತೂರ್ ಮನುತ್ತ ಸಂಪತ್ತ ಆಜೆಟ್ ಶ್ಯಾಮ್ ಪ್ರಕಾಶ್ ಬೊಕ್ಕ ಶ್ರೀಕೃಷ್ಣ ಕುಮಾರ್ ಇಂಚ ಇರುವೆರ ಜವಣಿರು ಸೇರ್ದು ಸುರು ಮಲ್ತದಿನ ಶ್ರೀ ಸ್ಕಂದ ಎಲೆಕ್ಟ್ರಿಕಲ್ಸ್ ಇತ್ತೆ 25 ವರ್ಷಗೂ ಕಾರ್ದಿತ್ತಂಡ ಎಲ್ಯ ಮಟ್ಟದ ವೈರಿಂಗ್ ಗುತ್ತಿಗೆ ಸುರು ಮಲ್ತಿನ ಸಂಸ್ಥೆ ಇತ್ತೆ ಕುಡ್ಲದ ಪುದರ್ ಪೋಯಿ ಕರೆಂಟ್ ಗುತ್ತಿಗೆದಾರೆರಡು ಒಂಜಿ ಸಂಸ್ಥೆ ಪನ್ಪುನ ಪೆರ್ಮೆಗ್ ಸಂದದಂಡ ಅವೇತೋ ಜವಣಿರೆಗ್ ಬೇಲೆ ಕೊರ್ದು ತರಬೇತಿದ ಅವಕಾಶ ಒದಗಾದಂಡ ಈ ಸಂಸ್ಥೆಡು ಅನುಭವ ಪಡಿತಿನ ಕೆಲಸಗಾರರು ದೇಶ ಪಿದೈ ದೇಶಲಿಡು ನಿತ್ತ ಮಟ್ಟದ ಕೆಲಸೊಡುಪ್ಪುನವು ಸಂಸ್ಥೆಗೂ ಪೆರ್ಮೆದ ವಿಷಯ ಆದುಂಡು 2007 ಕೃಷ್ಣಕುಮಾರ್ ತೀರ್ ನೆಡ್ದು ಬೊಕ್ಕ ಮಾತ ಜವಾಬ್ದಾರಿ ವಹಿಸೊಂದು ಶ್ಯಾಮ್ ಪ್ರಕಾಶ್ ಸಂಸ್ಥೆನು ಗೆಲ್ಮೇಡುದು ಮುಖನೊಂದುಲ್ಲೆರು ಸ್ಕಂದ ಎಲೆಕ್ಟ್ರಿಕಲ್ ಸಂಸ್ಥೆ 25 ವರ್ಷಗೂ ಕಾರ್ದೀಪುನ ಪೊರ್ತುಡು ಶ್ಯಾಮ್ ಪ್ರಕಾಶ್ ಬೇಲದಕ್ಲೆಗೂ ವನಸಕೂಟ ಅಟ್ಟಡೆ ಮಲ್ತದಿತ್ತೆರು ಈ ಪೊರ್ತುಡು ಸಂಸ್ಥೆಡು ಈ ತುಂಬು ಬೇಲಿಡಿತ್ತಿನಕಲು ಬೊಕ್ಕ ಇತ್ತೆ ಬೇಲೆಡುಪ್ಪುನಕಲು ಸೇರ್ದು ಶ್ಯಾಮ್ ಪ್ರಕಾಶರಿಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು ಮಾಣಿಲ ಶ್ರೀಧಾಮ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಮಾರ್ನೆಮಿ ಉಚ್ಚಯ ನಡತೊಂದುಂಡು ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ತುಂಬಾಳ್ತೆಡ್ ಉಚ್ಚಯದ ಅಕೇರಿದ ದಿನ ಕಾವೇರಿ ಸಂಕ್ರಾಂತಿ ದಾನಿ ಮಧುಕರಿ ಬೊಕ್ಕ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಲು ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ಅಟ್ಟಣೆ ಆತಡ ಮಾಣಿಲ ಶ್ರೀಧಾಮ ಮಹಾಲಕ್ಷ್ಮಿ ಕ್ಷೇತ್ರಡು ಅಕ್ಟೋಬರ್ 8 ಶುರುವಾದ 17 ಮುಟ್ಟ ಮಾರ್ನಿಮಿದ ಉಚ್ಚಯ ನಡತೊಂದುಂಡು ನಿಚ್ಚಲ ಚಂಡಿಕಾ ಯಾಗ ಮಹಾಪೂಜೆ ಭಕ್ತರಿಗೂ ನುಪ್ಪಪ್ರಸಾದ ಸೇವೆ ಭಜನಾ ಸಂಕೀರ್ತನೆ ದುರ್ಗಾ ನಮಸ್ಕಾರ ಪೂಜೆ ಬೊಕ್ಕ ಲಲಿತಾ ಸಹಸ್ರ ನಾಮಾರ್ಚನೆ ಇಂಚ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಲೇನು ನಡಪಾಂದುಲ್ಲೇರು ಊರು ಪರ ಊರ್ಲೇನ ಭಕ್ತರು ನಿಚ್ಚಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಗೂ ಭೇಟಿ ಕೊರೊಂದುಲ್ಲೇರು ಅಕ್ಟೋಬರ್ 17 ಅಕೇರಿದ ದಿನ ಮಾಣಿಲ ಶ್ರೀಧಾಮದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರೆಡ್ದು ಮಧುಕರಿ ಧಾರ್ಮಿಕ ಸಭೆ ಅಟ್ಟಣೆ ಆತಂಡ ಆ ಬಗೆಟ್ಟು ಸ್ವಾಮೀಜಿಯರು ನಮ್ಮ ಕುಡ್ಲ ಚಾನೆಲ್ಗೂ ಮಾಹಿತಿ ಕೊಡ್ತಿರೋ ಆನೆ ಐತಾರ ಕಾಂಡೆ ಕುಂಬೇಶ್ವರಿ ಪೂಜೆ ಚಂಡಿಕಾ ಹೋಮ ಮಧ್ಯಾಹ್ನ ಮಧುಕರಿ ಮಧ್ಯಾಹ್ನದ ಬೊಕ್ಕ ಗೀತ ಸಾಹಿತ್ಯ ಸಂಭ್ರಮ ಬಯ್ಯಗು ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡಪರೆ ಉಂಡು ರಾತ್ರಿ ಮಾಣಿಲ ಶ್ರೀ ಮಹಾಲಕ್ಷ್ಮಿ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಮಕುಲು ಶ್ರೀಧಾಮ ಕ್ಷೇತ್ರ ಮಹಾತ್ಮೆ ಆಟ ಗೊಬ್ಬುದ ತೋಜಾವಿರಂದು ಶ್ರೀ ಮೋಹನದಾಸ ಸ್ವಾಮೀಜಿ ಪಂತೆರು ಬೇರೆ ಬೇರೆ ಯಾಗಗಳು ಸಂಪನ್ನಗೊಳ್ಳಿಕ್ಕಿದೆ. ಅದೇ ರೀತಿ ಕೊನೆಯ ದಿವಸ ದತ್ತಯಾಗ, ಅದೇ ರೀತಿ ಚಂಡಿಕಾ ಯಾಗ, ಧನ್ವಂತರಿ ಯಾಗ ಕೂಡ ಕೊನೆಯ ದಿವಸ ಮಧುಕರಿಯಂದು ಈ ಯಾಗಗಳು ಕೂಡ ಸಂಪನ್ನಗೊಳ್ಳಿಕ್ಕಿದೆ. ಪ್ರತಿ ದಿವಸ ಸಾಯಂಕಾಲ ಸಾಯಂ ಸಂಧ್ಯಾ ದುರ್ಗಾ ಪೂಜೆ, ಹರಿನಾಮ ಸಂಕೀರ್ತನೆಗಳು, ಶ್ರೋತ್ರ ಪಠಣಗಳು ನಿರಂತರ ಕ್ಷೇತ್ರದಲ್ಲಿ ನಡೀತಾ ಇದ್ದು ಈ ಮಹಾಯಜ್ಞದಲ್ಲಿ ಎಲ್ಲರಿಗೂ ಒಳ್ಳೆಯದಾಗಲಿ, ಲೋಕ ಕಲ್ಯಾಣ ಆಗಬೇಕು, ವಿಶ್ವ ಶಾಂತಿ ಆಗಬೇಕು, ಎಲ್ಲರೂ ಸಾಮರಸ್ಯದೊಂದಿಗೆ ಈ ದೇಶದ ಸಾರ್ವಭೌಮತ್ವವನ್ನು ಉಳಿಸಿ ಬೆಳೆಸ್ಕೊಳ್ಬೇಕು ಅನ್ನುವಂಥ ದೊಡ್ಡ ಸಂದೇಶವನ್ನು ಇಡೀ ಜನತೆಗೆ ಕೊಡುವುದರ ಮೂಲಕ ಒಳ್ಳೆ ಗುಣಗಳನ್ನು ಜೀವನದಲ್ಲಿ ಅಳವಡಿಸಿ ಸದ್ಗುಣಶೀಲರಾಗಿ ಮುಂದಿನ ಬದುಕಿನಲ್ಲಿ ಬರತಕ್ಕಂಥ ಎಲ್ಲ ರೀತಿಯ ಸಂಕಷ್ಟದಿಂದ ಪಾರು ಮಾಡಬೇಕು ಅಂತಾದರೆ ಮಾನವ ತನ್ನ ದುರ್ಗುಣಗಳನ್ನು ದೂರೀಕರಿಸಿ ಸದ್ಗುಣಶೀಲತೆಯಲ್ಲಿ ಕುಟುಂಬದೊಳಗೆ ದಾಯಾದಿ ಮತ್ಸರ ಎಲ್ಲ ಬಿಟ್ಟು ಸಮಾಜದಲ್ಲಿ ಮಾತ್ಸರ್ಯ ಪಡುವಂಥದ್ದು ಬಿಟ್ಟು ಅವರವರ ಪ್ರತಿಭೆ ಅವರವರ ಯೋಗ್ಯತೆಗೆ ಅನುಸಾರವಾಗಿ ಅವರವರು ಬೆಳಗತಕ್ಕಂಥ ನೆಲೆಯಲ್ಲಿ ಎಲ್ಲರೂ ಆ ಸದ್ಭಾವನೆಯನ್ನು ಇಟ್ಟುಕೊಳ್ಳತಕ್ಕಂಥ ನಮ್ಮವರು ನಮ್ಮದು ಅನ್ನುವಂಥ ಭಾವನೆಯಲ್ಲಿ ಎಲ್ಲರನ್ನು ಒಗ್ಗೂಡಿಸತಕ್ಕಂಥ ಕರ್ತೃತ್ವ ಶಕ್ತಿ ಎಲ್ಲರಲ್ಲಿ ಬೆಳಗ್ಗೆ ಬರಲಿ, ದೇಶಕ್ಕೆ ಒಳ್ಳೆಯದಾಗಲಿ,
ರಾಷ್ಟ್ರಕ್ಕೆ ಒಳ್ಳೆಯದಾಗಲಿ, ವಿಶ್ವಶಾಂತಿ ಆಗಲಿ ಅಂತ ಪ್ರಾರ್ಥನೆ ಮಾಡ್ತಾ ಇದ್ದೀನಿ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಮಾರ್ನಿಮಿ ದಸರಾ ಉಚ್ಚೆಯಡು ಅಂಗಾರೆ ಆಜನೆ ದಿನ ಉಚ್ಚೆಯ ನಡತೊಂದುಂಡು. ಮಧ್ಯಾಹ್ನ ಮಹಾಪೂಜೆ ಬೊಕ್ಕ ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಿಗೆ ಪುಷ್ಪಾಲಂಕಾರ ಮಹಾಪೂಜೆ ಮಲ್ತೆರು. ಅನ್ನದಾನ ಸೇರ್ನಂಚ ಬೇತೆ ಬೇತೆ ದಾನಿಲೆಗ್ ಕ್ಷೇತ್ರಾಡಳಿತ ಮಂಡಳಿ ಗುರ್ಕಾರ್ಯರ್ ಎಚ್.ಎಸ್. ಸಾಯಿರಾಮ್ ಮರ್ಯಾದೆ ಮಲ್ತೆರು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಮಾರ್ನಿಮಿ ದಸರಾ ಉಚ್ಚಯದ ಪೊರ್ಲು ದಿನೋಡ್ದು ದಿನಕ್ಕೂ ಹೆಚ್ಚೊಂದಿತದು. ಊರ ಪರವೂರ ಭಕ್ತರು ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಕ್ಷೇತ್ರಗೂ ಭೇಟಿ ಕೊರೊಂದುಲ್ಲೆರು. ಅಂಗಾರೆ ಮಾರ್ನಿಮಿಡ್ ಆಜನೆ ದಿನದ ಉಚ್ಚಯ ನಡತೊಂದುಂಡು. ಮಧ್ಯಾಹ್ನ ಶ್ರೀ ಆದಿಶಕ್ತಿ ನವದುರ್ಗೆ ಶ್ರೀ ಸರಸ್ವತಿ ಅಪ್ಪೆಗ್ ಮಹಾಪೂಜೆ ಮಲ್ತೆರು. ಶ್ರೀ ಗೋಕರ್ಣನಾಥ ದೇವರಿಗೂ ಮಹಾಪೂಜೆ, ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಿಗೆ ಪುಷ್ಪಾಲಂಕಾರ ಮಹಾಪೂಜೆ ಮಲ್ತೆರು. ಮಾರ್ನಿಮಿದ ಅನ್ನದಾನ ಸೇರ್ನಂಚ ಬೇತೆ ಬೇತೆ ರೀತಿಡ್ ಸೇವೆ ಸಂದಾಯ ನಕ್ಲೆಗ್ ದಿನನಿತ್ಯ ಮರ್ಯಾದಿ ಮಲ್ತೊಂದಿತ್ತದು. ಅಂಗಾರೆ ಉದ್ಯಮಿ ಸೇಸಪ್ಪ ಪಚ್ಚಿನಡ್ಕ ಬೊಕ್ಕ ಹೋಟೆಲ್ ಗೋಲ್ಡ್ ಪಿಂಚದ ಪ್ರಕಾಶ್ ಶೆಟ್ಟಿ ಮೊಕ್ಲೆಗ್ ಕ್ಷೇತ್ರದ ಲೆಕ್ಕುಡು ಗುರ್ಕಾರ್ಯರು ಎಚ್.ಎಸ್. ಸಾಯಿರಾಮ್ ಮರ್ಯಾದೆ ಮಲ್ತೆರು. ಒತ್ತು ಗುರ್ಕಾರ್ದಿ ಉರ್ಮಿಳಾ ರಮೇಶ್ ಕುಮಾರ್, ಕಾರ್ಯಂತಿರ್ ಮಾಧವ ಸುವರ್ಣ, ಕೋಶಾಧಿಕಾರಿ ಆರ್ ಪದ್ಮರಾಜ್, ಅಭಿವೃದ್ಧಿ ಸಮಿತಿದ ಗುರ್ಕಾರ್ಯರು ದೇವೇಂದ್ರ ಪೂಜಾರಿ, ಜತೆ ಗುರ್ಕಾರ್ದಿ ಡಾಕ್ಟರ್ ಅನಸೂಯ ಸಾಲ್ಯಾನ್, ಹರಿಕೃಷ್ಣ ಬಂಟ್ವಾಳ, ಡಾಕ್ಟರ್ ಬಿಜಿ ಸುವರ್ಣ, ರವಿಶಂಕರ್ ಮಿಜಾರ್ ಇಂಚ ಸಮಿತಿಲಿನ ಸದಸ್ಯರು ಒಟ್ಟಿಗಿದ್ದರು. ಕುಡ್ಲ ತಾಲೂಕು ಪಜಿರ್ದ ಅರಸು ಮುಂಡಿತ್ತಾಯ ದೈವಸ್ಥಾನ ಜೀರ್ಣೋದ್ಧಾರ ಆತಂಡ. ಕೊರೋನಾ ಕಾರಣ ರಡ್ಡು ಸರ್ತಿ ದುಂಬು ಕೊನೊಯ್ನ ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶ ನವೆಂಬರ್ 8 ಪತ್ತೇಕ್ ನಡಪರೆ ಉಂಡು. ಆಲೆಕ್ಕುಡು ಸಾನುಡು ಐತಾರ ಬ್ರಹ್ಮಕಲಶದ ಲೆಪ್ಪೋಲೆ ಬಿಡುಗಡೆ ಆಂಡ. ಕುಡ್ಲ ತಾಲೂಕುದ ಅರಸು ಮುಂಡಿತ್ತಾಯ ದೈವಸ್ಥಾನ ಪಜಿರ್ ಮುಲ್ಪ ದೈವಸ್ಥಾನ ಜೀರ್ಣೋದ್ಧಾರ ಆದ ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಗೌಜಿಡುಂಡು. ಕೊರೋನಾ ಕಾರಣ ರಡ್ಡು ಸರ್ತಿ ಬ್ರಹ್ಮಕಲಶ ನಡಪವನೇನು ದುಂಬು ಕೊನುದು ನನ್ನ ನವೆಂಬರ್ 8 ಪತ್ತೇಕ್ ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶಗೂ ದಿನ ಲೀತೆರು. ಐತಾರ ಪಜಿರ್ ದೈವಸ್ಥಾನುಡು ಬ್ರಹ್ಮಕಲಶದ ಲೆಪ್ಪೋಲೆ ಬಿಡುಗಡೆ ಕಾರ್ಯಕ್ರಮ ನಡೆತಂಡು. ಕುಡ್ಲದ ಮೈತ್ರಿ ಹಾರ್ಡ್ವೇರ್ಸ್ ಯಜಮಾನರು ಅಜಕಳ ಗುತ್ತು ಪ್ರವೀಣ ಆಳ್ವ ಲೆಪ್ಪೋಲೆ ಬಿಡುಗಡೆ ಮಲ್ತಿರು. ಅರಸು ಮುಂಡಿತ್ತಾಯ ದೈವಸ್ಥಾನದ ಆಡಳಿತ ಮುಕ್ತೇಸರರು ಪಜಿರು ಗುತ್ತು ರಾಜೇಶ್ ಶೆಟ್ಟಿ, ಜೀರ್ಣೋದ್ಧಾರ ಸಮಿತಿದ ಪ್ರದೀಪ್ ಆಳ್ವಾ ಕದ್ರಿ, ಬಂಗಾಧಾರೆ ಗುತ್ತು ವಿಕಾಸ್ ರೈ, ಬಂಗಾಧಾರೆ ಗುತ್ತು ಅರುಣ್ ಶೆಟ್ಟಿ, ಬಾಳದ ಗುತ್ತು ದೇವಿಚರಣ್ ರೈ, ಭಂಡಾರ ಇಲ್ಲಲ್ದ ದೈವದ ಪೂಜಾರಿ ಲಾಯ್ನ ಸುಬ್ರಾಯ ಪೂಜಾರಿ ಬೊಕ್ಕ ಯೋಗೀಶ್ ಆಮೀನ್ ಪಾಲ್ದಿತ್ತೊಂಡಿರು. ರವಿ ರೈ ಕಾರ್ಯಕ್ರಮ ಸುಧಾರಿಕೆ ಮಲ್ತಿರು. ಮೋಹನ್ ಬಂಗೇರ ಗಾಣದ ಇಲ್ಲು ಸುಲ್ಮಿಸಿಂದಾಯಿರು. ಇತ್ತೆ ಕೊಡೋರ ಇನ್ನಿತ ಮಲ್ಲ ಸುದ್ದಿಲು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಬುಧವಾರ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಭೇಟಿ. ಪಡ್ಡೈ ವಲಯ ಐಜಿಪಿಯರಿಡ್ದು ಪೊಲೀಸ್ ಬಂದೋಬಸ್ತ್ ಮಾರ್ಗದರ್ಶನ. ಮುಖ್ಯಮಂತ್ರಿಯರು ಬತ್ತದು ಪೋಪನಡೆ ಮುಟ್ಟ ಭಕ್ತರನ ಸಹಕಾರ ಅಗತ್ಯ. ಹರಿಕೃಷ್ಣ ಬಂಟ್ವಾಳ.
ರೈತರಿನ ಕೆರ್ಪುನ ಬುಕ್ಕ ದೌರ್ಜನ್ಯ ಬಗೆಟ್ಟು ಕೇಂದ್ರ ಸರ್ಕಾರದ ನೀತಿಗೆದುರಾದ ಕುಡ್ಲಡ್ ಸಿಪಿಐ ಪಕ್ಷದ ದಕ್ಷಿಣ ಕನ್ನಡ ಬುಕ್ಕ ಒಡಿಪು ಜಿಲ್ಲಾ ಸಮಿತಿರ್ದು ಪ್ರತಿಭಟನೆ. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಮಾರ್ನಿಮಿ ಲಲಿತಾ ಪಂಚಮಿ ಲೆಕ್ಕೊಡು ಚಂಡಿಕಾ ಯಾಗ ಧರ್ಮಸಭೆ ಮಾಣಿಲ ಶ್ರೀಧಾಮ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಮಾರ್ನಿಮಿ ಸಂಭ್ರಮ. ತುಳುನಾಡ ಯಕ್ಷಗಾನ ರಂಗಡು 40 ವರ್ಷ ಭಾಗವತಿರಾದು ದೇವಿರ್ನ ಪಾದ ಸೇರ್ನ ಗಾನ ಗಂಧರ್ವ ಪೆರ್ಮೆದ ಪದ್ಯಾಣ ಗಣಪತಿ ಭಟ್ರು. ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಯಲ್ಲಿ ಇತ್ತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.